ಅಲ್ಲ ಮೂಲಂಜಿ ಮೀನು ತುಲೆ ಕುಂಟನ ಮಿತ್ತಂಜಿ ಕುಂಟೆಗಲ್ದು మన బర్త్డే ఎంక్లేక మాత్రం మస్త్ ఖుష్ అండి గైస్ నెక్స్ట్ ద ప్లాన్ ఎంకల్ మీపునా మూలు మీపునా ಮೀನು ಮಾತ್ರ ಮಲಮಲ್ಲ ಉಂಟು ನೆಟ್ಟು ಹಿಜಾನ್ಪುರ ಉಂಟು ಗೈಸ್ ತೋಜುಜಿ ದಾದಾ ಅಲ್ಲ ಮೂಲಂಜಿ ಮೀನು ತುಲೆ ಆನೊಂಜೇಡ ಇಲ್ಲ ಅರ್ಧ ಮೀನು ಗಡಪನೆ ಆನ ಗೈಸ್ ಅಲ್ಲ ಯಾಪೆದೆ ಪೊಡಿ ಹೋಯ್ತು ಒಂದು ಅರ್ಧ ಮೀನು ಗಡಪನೆ ಅಲ್ಲ ಅರ್ಧ ಮೀನು ಗಡಪನೆ ಅರ್ಧ ಇಪ್ಪುನ್ನೇಜಿ ಮಂಡೆ ಕೊಂತಿದ ಮಂಡೆ ಕಟ್ತಿದ್ದೆ ದೇಹ ಹೆಜ್ಜಿ ಮಂಡೆ ಮಾತ್ರ ಆಯ್ತು ಮೀನು ಗಡಪನ ಉಂಡಿಂಡ ಪೊಯ್ ನಮ್ಮ ಪೊಯ್ ಬಲೆ ಪೊಯ್ ದೂರ ಹೋಪನ ನೀರೇ ದೂರ ಹೋಪನ ಡೆಂಜಿ ಬತ್ತಗನ ಹಾವು ಡೆಂಜಿ ಬತ್ತಗ ಡೆಂಜಿ ಬತ್ತು ಬೊಂಬೆ ಟೂ ಪ್ಯಾನ್ ಡೆಂಜಿ ಬತ್ತು ಬೇರೆ ಗೈಸ್ ಇತ್ತ ಡೆಂಜಿ ಗೈಸ್ ತುಲೆ ಡೆಂಜಿ ಬತ್ತು ಬೇರಿತ್ತೆ ಉಂಡು ಡೆಂಜಿ ಬತ್ತರ ಪೋಯಿರ್ತಲೆ ఏ కప్పుడు ఎంజి మేము కప్పుడు ఎంజి అదా గైస్ డెంజి వత్తి డెంజి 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 ಗೈಸ್ ಮೀಯಾರ ಅಂದ್ ಬಿದಾಡಿಯ ಮೀಯಾರ ಎಂಗ್ಲೇ ಅಂಜಿ ಖುಷಿ ಅಲ್ಲೇ ಒಂದು ತಮ್ಮನ ರಿಕ್ಷಾ ಅಮ್ಮ ಕತ್ತೋಡಿ ದುರ್ಗಾ ಎಲ್ಲ ಬಾಡಿಗೆ ತಂಡ ಪಲ್ಲೆ ಎಂಗ್ಲ ಪೋಂದಿಲ್ಲ ಗೈಸ್ ಮೀಯಾರ ಅಂದ್ ತೊಟ್ಟೆ ಬಾತೊಂದ ಮೊಬೈಲ್ ಬರ ದಿಯಾರ ಗೈಸ್ ಎಂಗ್ಲ ಬಾಬಾಲ ಮೀ ಪುಣದುಲೆ ಬಾಬಾಲ ಮೀ ಒಂದುಂಡು ಅವೋ ನೀರು ಅಲ್ಪ ಒಂದು ಹೋಪನತ ಅಂಚ ಜಾಸ್ತಿ ಪೋವ ಒಂದೊಂದು ಬಿಟ್ಟೆ ಹಿಂಗಲ್ಲ ఆయన ఫస్ట్ ట్రిప్ ఆయన లైఫ్ ఫస్ట్ ట్రిప్ ತುಲೆ ಗೈಸ್ ಎಂಜಾಯ್ ಒಂದು ತುಲೆ ಇವತ್ತು ಜಾಲಿ ಮಾಡಿ ಇಂಚವಲ್ಲ ತುಲೆ ಗೈಸ್ ಇವತ್ತು ಜಾಲಿ ಮಲ್ತೊಂದಿಲ್ಲ ವಾವ್ ಯಾನೆಟ ನಿತ್ತಿದೆ ಪೋಂದಿಲ್ಲ ಯಾ ನೀರಿಡತ್ತಿ ಯಾ ನಡೆ ಬರ್ತದೆ ಬರ್ಪೆ ತುಲೆ ಗೈಸ್ ತುಲೆ ಇವತ್ತು ಜಾಲಿ ತುಲೆ ಹೆಂಗಲ್ಲ ನೀರಿಜ್ಜಿ ಗೈಸ್ ಖಾಲಿ ಗಂಟೆ ಬಿಟ್ಟ ನೀರಿಪ್ಪುನ ಈತೆ ನೀರಿಪ್ಪುನ ಮಸ್ತ್ ನೀರಿಜ್ಜಿ ಅಕ್ಕಳು ಕುಂಟನಕ್ಲಿ ಗಾಯ್ಸ್ ಕುಂಟನ ಮಿತ್ತಂಜಿ ಕುಂಟೆಗಲ್ದು ಏ ಹಾಯ್ ಹೆಂಗೆ ದುಂಪಪ್ಪ పెద్ద సీన్ మరి అంతే బలే వేస్ట్ బలే కడుపునేది బలే వేస్ట్ బంజికి వస్తుంది పోయి బయట పోయినా బే నడువు పోయి సండే అంటే మండేకి గాయ్స్ ఇగలే ఉంటే మాత్రం తెలే ಗಾಯ್ಸ್ ತುಲೆ ವಾಯ್ಸ್ ಕೇಂಡ ಇಜ್ಜ ಗೊತ್ತಜ್ಜಿ ಅಂಡ್ ಒಂದೊಂದು ಎಲ್ಲಿ ಅರ್ಪಿ ಸೂಪರ್ ಆದುಂಡು ಗಾಯ್ಸ್ ತುಲೆ ಗಾಯ್ಸ್ ಅಲ್ಪರ್ ಬರ್ತ ಮುಲ್ಪ ಸ್ಟಾಕ್ ಆದ ಇಂಚ ಬೋದು ಇಂಚ ನೀರು ಪೋಪುಂಡು ಗಾಯ್ಸ್ ಸೂಪರ್ ಸೀನ್ ಉಂಡು ಅದೇ ಪೋಡ್ಚಿ ಮಿತ್ತು ಪೋಡ್ಚಿ ಕುಲ್ಲು ಲೆಕ್ಕಲ್ಲಿ ಕುಲ್ಲು ತುಲೆ ಗಾಯ್ಸ್ ತುಲೆ ಸೂಪರ್ ಸೀನ್ ಉಂಟು ಗಾಯ್ಸ್ ಸೂಪರ್
ಅಲ್ಲೇ ಬಾಲೆ ಮುಗುಡು ಮುಗುಡು ಚೆಕ್ ಮುಗುಡ್ತಿಲ್ಲ ಗಾಯ್ಸ್ ಮುಗುಡು ಬಾಲೆ ಓಡೋದಕ್ಕೇನು ಬರ ಬಾಲೆ ಬಾಲೆ ನಿನ್ನ ಕೈ ಪತೊಂದ ವೈಲುಂಡ ಅಂಚ ಮುಂದಲ ಬೋಡ ಇದೆ ಗೈಸ್ ಇಲ್ಲಲ್ಲಿ ಸೂಪರ್ ಸೀನ್ ಮಾರ್ರೆ ಅದ ಐಕ ಬಲ ಕಲ್ಲಿಗೆ ತಿರ್ತು ಬಲ ಅಲ್ಲಿ ಹೋಗ್ಲಿ ಕಟಕಲು ಬಾನ ನೆಟ ಅದು ವೈಪರ ನೀರು ಸಾಲದು ಗಾಯ್ಸ್ ತುಲೆ ಗಾಯ್ಸ್ ನೆಕ್ ಮಂಡೆ ಕೊರೊಂದಿಲ್ಲ ನೆಕ್ ಜಾಲಿ ಆವೊಂದುಂಡು ಚಾಟಿ ಓಡಿ ಓಡಿ ಹಾ ಮಂಡೆ ಕೊರು ಮಂಡೆ ಕೊರು ಮಂಡೆ ಕೊರು रात बहुत सुंदर गाइस व्यूज तुले गाइस व्यूज वाव सूपर उंडु ಅಲ್ಲ ಮಾಮಂತಲ್ಲ ಮಾಮನ್ ಒಂದು ಎಲ್ಲಿ ಬಿಟ್ಟು ಉಂಟು ನಾನು ಹೆಚ್ಚಿ ಫೈನಲಿ ಬರ್ಮುದಾಗ ಸಾಧಿ ನಿಂಕೊಂಡು ಮೋನಕ್ಕೆ ದಮ್ಮು ಕಟ್ಟು ಜಾತ ಮೋನ ಚಂಡಿ ಹಬ್ಬ ಜಾತ ಮೋನ ಚಂಡಿ ಹಬ್ಬಜಿ ಜಾಗಲ್ಲ ಜೈತಿ गाइस सचिन പോകുന്നില്ലേ ಈ ಬಾಬರ ಇಲ್ಲ ಬೋಲಿ ಬೋಲಿ ಇರು ಬೋಲಿ ಪದೋನೆ ಪದೋನೆ ఏం చెప్పండి ಏರಂಟ ಅಲ್ವಾ ಕಾರ್ನರ್ ಮನೆಗೆ ಸಾಕ ತೋಜಿ ಕ್ಯಾಮರಾ ಬರ್ಬುಜಿ ಮಾರ ಹೌದಾನೆ गाइस तुले साचिन अन्नाग
ಜಾಲಿ ಅವನೊಂದಿಗೆ ಖುಷಿ ಅವನೊಂದಿಗೆ ತುಲೆ ತುಲೆ ಯಾರು ನೀರು ಕೊಬ್ಬೊಂದಿಲ್ಲ ಗಾಯ್ಸ್ guys, Uncle ನೀರಿಗೆ ಬತ್ತಾ guys, ಖುಷಿಯಾನ ಎಂಕ್ಲೆಗೆ ಫುಲ್ ಜಾಲಿ ಅಂಡ್ guys ಅಂತ ಬಂದ್ರೆ ನಮ್ಮು guys ಪೋಂದು ಎಂಕ್ಲೆ ಬೀರ ಮಿತ್ತು ಮೀಪ ಮಿತ್ತು ಜಾಲಿ ಅಂಡ್ ಮೂಲು ತಾಲೆ ಲತ್ತು ಚಾಕೋತ guys ಶೋಕುಂಡು ಬಟ್ ಎಂಕ್ಲೆ ಬರ್ಚಿ ಗೈಸ್ ಆತ ನೆಕ್ಕ ನೀ ಅಂತ ಫಿರಾವಡತ್ತ டேய் நெட் படிச்சா మర తోలే గాయ్స్ ఎత్తు మళ్ళా ఉండు బండ అద్భుతమైన మర ఇట్టే మర మేము గోలిద మర షాంపూ కూడా ఉండు గాయ్స్ షాంపూ కూడా గాయ్స్ ఎంకల పురాండ్ నన్న ఇచ్చ పిదాడ్ని ఎంకలు మీది పద్ధతి పూరాండ్ జాలీ అండ్ ఫుల్ జాలీ ನನ್ನ ಒಂದೇ ಪ್ಲೇಸ್ ನೆಕ್ಸ್ಟ್ ವೀಕ್ ವಿಸಿಟ್ ಮಲ್ಪೊಡುಂದಿಲ್ಲ ದಯಪಂಡ ಆತ ಖುಷಿ ಕೊರ್ನು ಮುಲ್ಪ ಜಾಗ ಎಂಕ್ಲೆಗ್ ಮಸ್ತ್ ನೇಚರ್ದ ನಡುಟು ಫುಲ್ಲು ದಡ್ಡ ಒಂಜಿ ವೈಬ್ ಉಂಡು ಮೂಲು ಗೈಸ್ ಥ್ಯಾಂಕ್ ಯು ಗೈಸ್ ಅರ್ಪಿಡ್ ಪೂರ ಮೀದು ಪೂರ ನನ್ನ ಪಿದಾಡ್ನ ಎಂಕ್ಲೆ ನನ್ನ ಬತ್ತದ ಎಂಕ್ಲೆಗ್ ಮಾತ್ರ ಮಸ್ತ್ ಖುಷ್ ಅಂಡ್ ಅಂಚೆನೆ ನಾನಾತು ವಿಡಿಯೋ ಎಂಕಲ ತೋಡುಂಡ ಎಂಕಲ್ನ ತುಳುನಾಡ ಸೊಗಸು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಮಲ್ಪ್ಲೆ